ನಮಸ್ಕಾರ ಸಮಸ್ತ ತುಳು ಬಾಂಧವನಿಗೆ ಸ್ವಾಗತ. ವರ್ಷಡ್ ವರ ಕುಕ್ಕುದ ಸೀಸನ್ ಬರ್ಪುಂಡು ಇತ್ತೆ ಆ ಕುಕ್ಕುದ ಸೀಸನ್ ಅವಿಟ್ಲ ಸ್ಟಾರ್ಟಿಂಗ್ ಕುಕ್ಕುದ ಮುಡಿ ಆಯಿ ಕೂಡಲೇ ಉಪ್ಪಡ್ ಪಾಡ್ನಂಚಿತ್ನ ಒಂಜಿ ಟೈಮ್ ಉಪ್ಪುಂಡು ಮಾತೆರ್ಲ ಹೆಚ್ಚಿನಕುಲು ವರ್ಷಡ್ ವರ ಕುಕ್ಕುದ ಸೀಸನ್ ಟೈಮುಡು ಕುಕ್ಕುದ ಮುಡಿದ ತಂದು ಒಲ್ಪಡ್ ತಂಡಲ ಕನಪದ ಅವೇನು ಉಪ್ಪಡ್ ಪಾಡ್ವೇರು ಪಂಡ ಮರಿಯಲಗ ರೆಡ್ ವನಸ್ ಮಲ್ಪರೆಗ್ಲ ಆಯ್ಕಾಪುಂಡು ಸೈಡ್ ಒಂಚೂರು ಉಪ್ಪಡಿತ್ತಂಡ ಬರ್ಸ ಬರೊಂದು ಉಪ್ಪುನಾಗ ಸೂಪರ್ ಆಪುಂಡು ಉಪ್ಪಡ್ ನಕ್ಕದ ರೆಡ್ ವನಸ್ ಮಲ್ಪರೆಗಿಂದು ಪಂಡದು ಹೆಚ್ಚಿನಕುಲು ಪಾಡ್ವೇರು ಕುಕ್ಕು ತಿಕ್ಕಿ ಕೂಡಲೇ ಇನ್ನು ಎಂಕಲ್ ಅಂಚನೆ ಈ ಸೀಸನ್ ಅಂತೆ ಕುಕ್ಕು ತಿಕ್ಕದಂಡು ಯಾನ ಐಕೋಸ್ಕರ ನಿಕ್ಲೆಗೆ ಒಂಜಿ ರೆಡ್ ಟೈಪ್ ವೀಡಿಯೋ ಮಲ್ತು ತೋಜಾವೆ ಒಂಜಿ ಇನಿ ತೋಜಾವನ ವೀಡಿಯೋ ಯಾನ್ ನಿಕ್ಲೆಗೆ ಇನ್ಸ್ಟೆಂಟ್ ಉಪ್ಪಾಡು ಪಂಡ ಕುಕ್ಕು ಅಪ್ಪ ಮೂಡ್ದು ಪಾಡ್ನಂಚಿತ್ನ ಉಪ್ಪಾಡು ಹೆಚ್ಚಿನಕುಲು ಕುಕ್ಕು ತಿಕ್ಕಿ ಕೂಡಲೇ ಅವೇನು ಉಪ್ಪುಡು ಪಾಡ್ದು ಸಾಧಾರಣ ಒಂಜಿ ತಿಂಗಳು ಕರಿ ನೆಡ್ದು ಬೊಕ್ಕನೆ ಅವೇಕು ಅರೆಪ್ಪು ಕಡೆ ಕೂಟ್ವೇರು ಆ ಉಪ್ಪು ಲಾಯ್ಕು ಒಯ್ತೋ ನೋಡ್ಪಂಡದು ಇನ್ನು ಯಾನ ನಿಕ್ಲೆಗೆ ಅಪ್ಪಗನೆ ಮೂಡ್ದು ಪಂಡ ನಿಕ್ಲೆಲ್ಲ ಏನಾಲ ಫಂಕ್ಷನ್ ಇತ್ತಂಡ ಸಡನ್ ಆದ ನಿಕ್ಲೆಗೆ ಉಪ್ಪಾಡು ಬೋಡೊಂದು ಇತ್ತಂಡ ಕುಕ್ಕು ಇತ್ತಂಡ ಈ ಉಪ್ಪಾಡ್ನ ನಿಕ್ಲೆಗೆ ಖಂಡಿತವಾದ ಟ್ರೈ ಮಲ್ಪೊಲಿ ಎಂಕ ತೊಲೆ ಈ ಸೀಸನ್ ನಿಕ್ಲೆಗೆ ಒಂಜಿ ಐವ ಕುಕ್ಕು ತಿಕ್ಕದಂಡ ಅತ್ತೆ ಕಾಟು ಕುಕ್ಕು ಮಾತ್ರ ನಮಕ್ ಉಪ್ಪಡು ಗೆಡ್ಡೆ ಆಪುಂಡು ಬೇತೆ ಒವ್ವೇ ಕುಕ್ಕುದ ನಮ್ಮ ಉಪ್ಪಡು ಮಂತಂಡಲ್ಲ ಆತೊಂಜಿ ಟೇಸ್ಟ್ ಆಪುಜಿ ಈ ಐವ ಕುಕ್ಕುಡಿಯಾನ ರೆಡ್ ಟೈಪ್ ಉಪ್ಪಡು ಮಲ್ತು ತೋಜಾವೆ ಇನಿತ ವೀಡಿಯೋ ನಿಕ್ಲೆಗೆ ಒಂಜೇ ಟೈಪುಡು ಉಪ್ಪಡು ಮಲ್ತು ತೋಜಾವೆ ಪಂಡ ಕೊಚ್ಚಿದು ಅಪ್ಪಗ ಮಲ್ಪುನ ಉಪ್ಪಡು ನಿಕ್ಲೆಗೆ ಸಾಧಾರಣ ಒಂಜಿ 10 ದಿನ ಮಟ್ಟಿಗೆ ನೆನು ಪಿದಾಯ್ಕ್ ದೀವೊಲಿ ఒక ಫ್ರಿಜ್ ಇಡ್ಬೋಡಂಡ ನಿಕ್ಲೆಗೆ ಎತ್ತು ದಿನಲ ದೀದು ನಿಂತಿನೊಲಿ ಇದೆಲ್ಲ ಹಾಳ ಆಪುಜಿ ಒಂದು ಇನಿ ನಿಕ್ಲೆಗೆ ಆ ಉಪ್ಪಾಡ್ನ ಮಲ್ತೋಜಾವೆ ಕ್ಯಾಲಿ ಯಾನು ಮುಲ್ಪ 10 ಕುಕ್ಕುದ ಮಾತ್ರ ಉಪ್ಪಾಡು ಮಲ್ತೋಜಾವೆ ನೆಕ್ಸ್ಟ್ ವೀಡಿಯೋಡಿ ಯಾನು ಬೇತೆ ಬಾಕಿದವರು ದಿನ ಕುಕ್ಕುದವರು ಉಪ್ಪಾಡೆಂಚ ಮಲ್ಪುನ್ ತೋಜಾವೆ ತುಲೆ ಈ ರೀತಿ ಕಾಟು ಕುಕ್ಕುನ್ ನಮ್ಮ ಫಸ್ಟಿಗೆ ನೀರಿಡು ದೆಕ್ಕದು ಒಂಜಿ ಕುಂಟುಡು ಒರೆಸೋಡವೇನು ನೀಟಾದ ಒರೆಸದು ಡ್ರೈ ಆಯ್ನದು ಬೊಕ್ಕ ಈ ರೀತಿ ಕೊಚ್ಚೊಡ್ತುಲೆ ತೆಕ್ಕರೆ ಕೊಚ್ಚಿಲೆಕನೆ ಕೊಚ್ಚುನೊಂದು ನಮ್ಮ ತುಲೆ ಈ ನಮ್ನೆಡು ಕೊಚ್ಚೋಡು ಅಂಡಿ ಇತ್ತು ನೆಡ್ದಾರ ನಮಕ್ ಮುಡಿ ಉಪ್ಪಾಡ್ಗೆ ಪಾಡ್ರೆಗೊಂದು ಆಪುಜಿ ನಮಕ್ ಪಂಡ ಮೂರ್ದೇ ಪಾಡಾಪುಂಡು ಇಜಿನ ಈ ನಮ್ನೆಡು ಕೊಚ್ಚಿದೇ ಪಾಡಾಪುಂಡು ಈ ರೀತಿ ಕೊಚ್ಚೊನ್ಲೆ ಎಲ್ಲಿಯೇ ಕೊಚ್ಚೊನ್ಲೆ ಚೂರು ಪೀಸ್ ಮಲ್ಲ ಇತ್ತಂಡ ನಿಕುಲು ಅವೇನ ಬಿಸತ್ತಿಡ್ತುಲೆ ಈ ನಮ್ನೆಡು ನಿಕುಲು ಕಟ್ ಮಲ್ತೊನೊಲಿ ಓಕೆ ಅಂಚನೆ ಒಂಜಿ 10 ಕುಕ್ಕುನ ಮುಲ್ಪಯನ ಕೊಚ್ಚಿದೀವಂದೆ ತುಲೆ ನಿಕ್ಲೆಗೆ ವೀಡಿಯೋಡ್ ಜಾಸ್ತಿ ತೋಜು ಇಜ್ಜಿಂದೆಟ್ 10 ಕುಕ್ಕು ಉಪ್ಪುನು 10 ಕುಕ್ಕುದ ಮಾತ್ರ ನಿಕ್ಲೆಗೆ ಉಪ್ಪಾಡು ಮಲ್ತು ತೋಜಾವೆ ಅನ ತುಲೆ ಈ ನಮ್ನೆಡು ನಿಕುಲು ಕೊಚ್ಚೊಂಡಾರ ನಾಂಡು ಓಕೆ ತೇನು ತುಲೆ ಕಪ್ ಮೆಜರ್ಮೆಂಟ್ ನಿಕ್ಲೆ ಪ್ರತಿ ಒಂಜೆಲ್ಲ ತೋಜಾವೆ ಒಂಜಿ ಕಪ್ಪು ರೆಡ್ ಕಪ್ಪು ದಾತು ಮುಲ್ಪ ಎಂಕ್ ಕುಕ್ಕುದ ಕೊಚ್ಚಿದ್ನ ಕುಕ್ಕು ತಿಕ್ಕಡು ರೆಡ್ ಕಪ್ಪು ಪಾಡೊಂದೆ ಅಂಚನೆ ಐಕೊಂಜಿ 3 ಸ್ಪೂನ್ ಕರೆಕ್ಟ್ ತೋಲ್ನಿಂದೆ ಸ್ಪೂನ್ಡು 3 ಸ್ಪೂನ್ ದಾತು ಉಪ್ಪು ಪಾಡ್ಯಾರಂಡೆ ಯಾರುಂಡು ಪರ್ಫೆಕ್ಟ್ ಆದ ಉಪ್ಪು ಯಾರುಂಡು ದೆಕ್ ಐ ಜಾಸ್ತಿ ಪಾಡ್ರೆಲ್ಲ ಪೋಡ್ಸಿ ಕಮ್ಮಿ ಪಾಡ್ರೆಲ್ಲ ಪೋಡ್ಸಿ ಇಂದೇನಾರ ನೀಟಾದ ಮಿಕ್ಸ್ ಮಲ್ತದ ಒಂಜಿ ಸೈಡ್ ಇಡ್ದಿಲೆ ಇದಕ್ಕೆ ಒವೇ ರೀತಿ ಉಪ್ಪು ಹೋಯ್ತು ನಂಚಿತ್ನ ಒಂಜಿ ದಿನ ದಿವೋಡು 2 ದಿನ ದಿವೋಡು ಪನ್ಪಿನಂಚಿತ್ನ ದಾಲ ಇಜ್ಜಿ ಅಪ್ಪಗನೆ ನಿಕ್ಲೆಗ್ ಕಡೆದು ಪಾಡ್ರೆಗೆ ಹಾಕೊಂಡು ಓಕೆ ಇತ ಒಂಚೂರು ಸೈಡ್ ಇಡ್ದಿಯೇನ ಉಪ್ಪು ಪಾಡ್ದು ಇತ ಮುಲ್ಪ ಒಂಜಿ ಇಲ್ಲೇ ಮಿಕ್ಸಿ ಜಾಡ್ದದಂದೆ ಇದಕ್ಕೆ ಮಸಾಲೆ ಕಡೆಕ ಇದಕ್ಕೆ ತುಲೆ ಬ್ಯಾಡಗಿ ಮುಂಚಿ ನಾನು ಒಂಜಿ ಕಪ್ ಪಾಡ್ದೆ 2 ಕಪ್ಪು ಕುಕ್ಕುಗು ಒಂಜಿ ಕಪ್ ದಾತು ಮುಲ್ಪ ಬ್ಯಾಡಗಿ ಮುಂಚಿ ಬೊಕ ಒಂಜಿ 2.5 ಸ್ಪೂನ್ ದಾತು ದಾಸ್ಮಿ ಪಾಡ್ದೆ ಬ್ಯಾಡಗಿ ಮುಂಚಿ ನಾನು ಪೊತ್ಪರ ಪೊತ್ತುಜಿ ಪಜ್ಜಿ ಮುಂಚೆ ಪಾಡೊಂದುಲ್ಲೆ ಇಕ್ಲೆ ಬೋಡನೆ ಮಿಕ್ಸ್ ಮಂತದು ಎಲ್ಯ ಕುದ್ದದ ಮುಂಚಿಲ ಪಾಡೊಲ್ಲಿ 2.5 ಸ್ಪೂನ್ ದಾಸೆಮಿ ಪಜ್ಜಿ ದಾಸೆಮಿ ಬೊಕ ಅರ್ಧ ಟೀ ಸ್ಪೂನು ಮಂಜಲ್ ಪೊಡಿ ಇಂದಕ್ಕಿತ್ತೆ ನೀರು ನಮ್ಮ ಚೌಲ್ ನೀರು ಪಾಡ್ನತ್ತು ಪಂಡ ಡೈರೆಕ್ಟ್ ಆದ ನಿಕಲು ನಲ್ಲಿರ್ದತ್ತು ಪಾಡ್ರವಲ್ಲಿ ನಮ್ಮ ನೀರು ಕೊದಿಪ್ಪದು ಅರತ ದೀತಿನ ಹಚ್ಚಿತ್ನ ನೀರನ್ನ ಈ ಉಪ್ಪಡ್ಗೆ ಪಾಡಾಕೊಂಡು ಫುಲ್ ಅರಪಡು ಫುಲ್ ಕೋಲ್ಡ್ ಆಯ್ನದ ಬೊಕ್ಕ ನಿಕಲು ಒಂಜಿ 1/4 ಗ್ಲಾಸ್ ತಾತು ಪಾಡ್ದು ಈ ರೀತಿ ಮಸಾಲೆ ಕಡೆಲೆ ತುಲೆ ಇದು ಬೊಕ್ಕ ನಿಕಲು ಈ ಉಪ್ಪು ಪಾಡ್ದು ತಿನ್ನಂಚಿತ್ನ ಕುಕ್ಕುಗು ಈ ಮಸಾಲೆಯನ್ನು ಮಿಕ್ಸ್ ಮಲ್ತಾರೆ ನಾಡು ಈಸಿ ಆದಾಪುಂಡು ಕ್ವಿಕ್ ಆದಾಪುಂಡು ದಾಲ ಕಷ್ಟ ಇಜ್ಜಿ ಮಸ್ತ್ ಈ ಉಪ್ಪಾಡು ಮಲ್ಪರ ಅಂಚನೆ ಸೂಪರ್ ಟೇಸ್ಟ್ ಉಪ್ಪುಂಡು ನಿಕ್ಲೆಗೆ ಒಂಚೂರು ಈ ಮಸಾಲೆ ಮುಲ್ಪ ಒಂಚೂರು ಬೊಲ್ದು ತೋಜು ತಾರಾಯಿ ಪಾಡ್ಲೆಕ ಅವು ಮುಂಚಿದ ಮಿತ್ತ ಡಿಪೆಂಡ್ ಆಪುಂಡು ನಿಕ್ಲೆಗೆ ಕೆಂಪು ಕಲರ್ಡ್ ಬೋಡೊಂದಿತ್ತಂಡ ನಿಕ್ಲು ಒಂಜಿ ದಪ್ಪ ಟೈಪ್ ಮುಂಚಿ ಬರ್ಪುಂಡು ಆ ಮುಂಚಿನ ಕಂತದ್ದು ಪಾಡ್ದು ಮನ್ಪೊಲಿ ಆಂಡ ಟೇಸ್ಟ್ ಅಂತೂ ಸೂಪರ್ ಇಪ್ಪುಂಡು ಟೇಸ್ಟ್ ಸೇಮ್ ಇಪ್ಪುಂಡು ಕಲರ್ ಒಂಚೂರು ಚೇಂಜಸ್ ಇತ್ತನಲ್ಲ ಟೇಸ್ಟ್ ಸೇಮ್ ಇಪ್ಪುಂಡು ರೆಡ್ಡೆತಲ ಇದು ಸರಿ ಮಿಕ್ಸ್ ಮಲ್ತೊನ್ಲೇದೇನು ಅವರ ನೀಟಾಗಿ ಮಿಕ್ಸ್ ಮಾಡ್ತಾನೆ ಏನು ಇರ್ಬೇಕು ವಾಪಸ್ ಉಪ್ಪು ಪೂರ ಪಾಡ್ರೆ ಪೋತುಜಿ ಏನು ಪಾಡ್ದಿನ ಉಪ್ಪೆ ಎಂದಕ್ಕೆ ಕರೆಕ್ಟ್ ಆಗ್ತದೆ ನೀರು ಅವೇ ಕಾರಣಗ್ಲ ಪಾಡೋಡ್ಚಿ 1/4 ಗ್ಲಾಸ್ ನೀರು ನಮ್ಮ ಕಡೆನಾಗ ಪಾಡ್ದಿನೇ ಯಾರುಂಡು ಅಂಡ ಕುಕ್ಕುಡು ನೀರು ಬುಡ್ಪುಂಡು ಐಕೋಸ್ಕರ ಇತ್ತೆಂದೇನೊಂಜಿ ಏರ್ ಟೈಟ್ ಡಬ್ಬೆಡು ಪಾಡ್ದಿವಲ್ಲೇ ಗಟ್ಟಿ ಮುಚ್ಚಲ ಬೋರ್ಡು ಮಾತ್ರ ಅವೇ ಕಾರಣಗ್ಲ ಲೂಸ್ ಮುಚ್ಚಲ ಇತ್ತಿನ ಡಬ್ಬೆಡು ಪಾಡ್ದಿ ಓಡ್ಚಿ ನಿಕ್ಲೆಡೆ ಇಲ್ಲಿಯ ಸಿರಮಿಕ್ದ ಬರಣಿ ಬರ್ಪುಂಡು ಉಪ್ಪಡ್ ಪಾಡ್ನ ಅವು ತಿಕ್ಕಂಡಲ ಲಾಯ್ಕ್ ಇಜಿಂಡ ಕುಪ್ಪಿದ ಡಬ್ಬೆತ್ತಂಡ ಅವೇಟು ಪಾಡ್ಯಾರ್ನಲ ಲಾಯ್ಕ್
ಓಕೆ ತಿಂಚ ಪಾಡ್ದು ಅವರ ಸರಿ ನಿಕ್ಲವೇನು ಸೆಟ್ ಮಲ್ತದ ಟೈಟ್ ಮುಚ್ಚಳ ಮುಚ್ಚಿದ ದಿಯಾರ್ನಾಂಡ್ ನಿಕ್ಲು ಯೂಸ್ ಮಲ್ಪರ ಬೋಡ್ತಂಡೆ ಎಲ್ಲೆ ಟಿನ್ ಇಡ್ಲ ಪಾಡ್ದು ದಿವಲಿಂದ ಎರ್ದೆತ್ತದು ಎಪ್ಪಲಂದೆ ಸ್ಪೂನ್ ಪಾಡ್ ನಿಡ್ದು ಎಲ್ಲ ಟಿನ್ ಹಿಡ್ದೆತ್ತದಿದ್ದು ಡೈಲಿ ಯೂಸ್ ಮಾಡ್ತಾನಲ್ಲಿ ಸೂಪರ್ ಹಾಕೊಂಡು ಫ್ರೆಂಡ್ಸ್ ಈ ಉಪ್ಪಾಡ್ನವರ ಮಲ್ತು ತುಲೆ ಕುಕ್ಕು ಏರೆಗೆ ಪುರ ತಿಕ್ಕೊಂಡು ಅಕ್ಕಲು ಖಂಡಿತವಾದ್ಲ ಇದೇನು ಒಂಜಿ ಉಪ್ಪಾಡ್ನ ಟ್ರೈ ಮಲ್ಪೊಲಿ ಸಡನ್ ಅದು ನಮಕ್ ಇನಾಂಡಲ ಫಂಕ್ಷನ್ ಉಂಡು ಇಲ್ಲಾಡು ಉಪ್ಪಾಡು ಬೋರ್ಡ್ ಪಂಡ ಕುಕ್ಕು ರೆಡಿ ಇತ್ತಿನ ನಿಕ್ಲೆಡ ಈ ಉಪ್ಪಾಡು ನಿಕ್ಲೆ ಟ್ರೈ ಮಲ್ಪೊಲಿ ಫಸ್ಟ್ ಕ್ಲಾಸ್ ಆಪುಂಡು ಈ ಉಪ್ಪಾಡು ಟೇಸ್ಟ್ ಅಂತೂ ಸೂಪರ್ ಆದುಪ್ಪುಂಡು ಓಕೆ ಫ್ರೆಂಡ್ಸ್ ಎನ್ನ ಇನ್ನಿತ ಈ ರೆಸಿಪಿ ನಿಕ್ಲೆಗೆ ಇಷ್ಟ ಆದುಪ್ಪುಂಡು ಎನ್ನುವೇನು ಇಷ್ಟ ಆದಿತ್ತಿನ ಪ್ಲೀಸ್ ಎನ್ನ ವೀಡಿಯೋ ಕೊಂಚ ಲೈಕ್ ಕೊರ್ಲೆ ಶೇರ್ ಮನ್ಪುಲೆ ಅಂಚನೆ ಕಮೆಂಟ್ ಮನ್ಪುಲೆ ಏರ್ಪುರ ಸಬ್ಸ್ಕ್ರೈಬ್ ಮಲ್ಪದೇನ ಚಾನಲ್ ತೊಂದುಲ್ಲಾರ ಮತ್ತೆಲ್ಲ ಸಬ್ಸ್ಕ್ರೈಬ್ ಮನ್ಪುಲೆ ಅಂಚನೆ ಅಲ್ಪ ನೆತ್ತಿನ ಬೆಲ್ ಐಕನ್ಲ ಕ್ಲಿಕ್ ಮನ್ಪುಲೆ ಬೆಲ್ ಐಕನ್ ಕ್ಲಿಕ್ ಮಲ್ತನಾಗ ನಿಕ್ಲೆಗೆ ಮೂಜಿ ಆಪ್ಷನ್ ಬರ್ಪುಂಡು ಇಟ್ಟು ಆಲ್ ಅಂತ ತೋಚ್ಕೊಂಡು ಆ ಆಲ್ಗೆ ನಿಕ್ಲೆ ಕ್ಲಿಕ್ ಮಲ್ಪೊಡಾಪುಂಡು ಓಕೆ ಅಂಚಾಂಡ ತಿಕ್ಕಗ ನಾನು ನೆಕ್ಸ್ಟ್ ವೀಡಿಯೋಸ್ ನೆಕ್ಸ್ಟ್ ರೆಸಿಪಿದೊಟ್ಟಿಗೆ ಆತ್ನೇಟ ಪೂರ ಎಲ್ಲ ಆರೋಗ್ಯವಾದ ಪುಲೆ ಟೇಕ್ ಕೇರ್ ಬಾಯ್